ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಗುಲೆ ಇಡೀ ಸೃಷ್ಟಿದ ಪಾಲನಾಕರ್ತ ಒರಿ ಬಾಬಾದುಲ್ಲೆರು. ಆರು ಏಪಲ ಏರೆಡ್ದುಲ ಪಾಲನೆನು ದೆತನುಜೇರು. ಸದಾ ನಿರಾಕಾರ್ಯಾದುಲ್ಲೆರು. ಈ ಪಾತೆರುನು ಸಿದ್ಧ ಮಲ್ಪಲೆ ಮಾತೆರೆಗ್ಲ ತಿರುಪಲೆ. ಪ್ರಶ್ನೆ: ಈಶ್ವರಿಯ ವಿದ್ಯಾರ್ಥಿನ ಸುರುತ ಮುಖ್ಯ ಲಕ್ಷಣ ಎಂಚಿನಾದುಂಡು? ಉತ್ತರ: ಈಶ್ವರಿಯ ವಿದ್ಯಾರ್ಥಿ ಏಪಲ ಮುರುಳಿನಿ ಕೇನಂದೆ ಪೆರೆ ಸಾಧ್ಯಜ್ಜಿ. ಎಂಕ್ಲೆಗ್ ಮುರುಳಿ ಕೇನರೆ ಸಮಯನೇ ತಿಕ್ಕುಜಿ ಪಂಡದಕಲು ಪನ್ಪುಜಿರು. ಒಲ್ಪನೆ ಇತ್ತುಂಡಲ ಸಹ ಮುರುಳಿದ ಪಾಯಿಂಟ್ಸ್ಲಿನ ಕನತ್ತದಾಂಡಲ ಓದುವೆರು. ಏತೊಂಜಿ ಮುರುಳಿದ ಅಂಶಲುಪ್ಪುಂಡು. ಒಂಜಿ ವೇಳೆ ಮುರುಳಿನೇ ಕೇನಂದೆ ಎತ್ತಂಡ ಎಂಚ ಧಾರಣೆ ಆಪುಂಡು. ಇಂದು ವಿದ್ಯೆಯಾದುಂಡು. ಸುಪ್ರೀಂ ಶಿಕ್ಷಕರು ಓದವನಾರಾದುಲ್ಲೇರು. ಆಯ್ನಿಡ್ದವರ ಜೋಕುಲು ಮುರುಳಿನಿ ಏಪಲ ತಪ್ಪಾರೆ ಬಲ್ಲಿ. ಗೀತೆ: ನಿಕ್ಲೆನು ಅತ್ತಂಡ ಈರೇನು ಪಡೆಯನ ಯಾನು ಜಗತ್ತನೇ ಪಡೆಯ. ಓಂ ಶಾಂತಿ. ಇತ್ತ ನಿಕುಲಾತ್ಮ ಬಾಬಾರ್ದು ತೆರಿಯೊಂದರು ಜೋಕ್ಲೆ ಗೊತ್ತುಂಡು ಶಿವಬಾಬಾ ಒರಿಯೇ ಆದುಲ್ಲೇರು. ಏರಿಗು ಒವ್ವೇ ಸ್ಥೂಲ ಅತ್ತಂಡ ಸೂಕ್ಷ್ಮ ಶರೀರ ಒಪ್ಪುಜಿ. ಬ್ರಹ್ಮ ವಿಷ್ಣು ಶಂಕರಗ್ಲ ಸಹ ಸೂಕ್ಷ್ಮ ಶರೀರ ಒಂದು ಹಚ್ಪವೇರು. ಅಕ್ಲೆಗ್ ಪುದರ್ಲ ಸಹ ಉಂಡು. ಅಕ್ಲೆಡ ಆತ್ಮ ಉಂಡು, ಸೂಕ್ಷ್ಮ ಶರೀರ ಉಂಡು ಬಂದು ಜೋಕ್ಲು ತೆರಿವೇರು. ಈ ಸಮಯಡು ನಿಕುಲು ಜೋಕ್ಲು ತ್ರಿಲೋಕಿನಾಥ ಒಂದುಳ್ಳರು. ಲಕ್ಷ್ಮೀ ನಾರಾಯಣನು ತ್ರಿಲೋಕಿನಾಥ ಇருந்து ಪನ್ಪುಜೇರು. ಲಕ್ಷ್ಮೀ ನಾರಾಯಣರು ಈ ಮೂಜಿ ಲೋಕ ಪಂಡ ಮೂಲವತನ, ಸೂಕ್ಷ್ಮವತನ, ಸ್ಥೂಲವತನನು ತೆರಿಯೊಂದಿಜೇರು. ಪ್ರತಿಯೊಂಜಿ ಪಾತೆರನು ಸರಿಯೇ ಅತ್ತು ತಪ್ಪ ಪಂಡು ಬುದ್ಧಿರ್ದು ನಿರ್ಣಯ ಮಲ್ಪೊಲಿ. ಕೇವಲ ಎಂಚಿನ ಕೇಂದ್ರರು ಐನು ಸತ್ಯ ಸತ್ಯ ಪಂದು ಪನ್ಪುನಂತೂ ಭಕ್ತಿ ಮಾರ್ಗವಾದುಂಡು. ಮೂಲಂತೂ ಎಡ್ಡೆ ತೆರಿಯೋನೊಡಾಪುಂಡು. ಅಕಲ ಮಂದಿರೊಳಂತೂ ಮಸ್ತ್ ಪ್ರಕಾರಡು ಮಲ್ತದೇರು. ಬೊಕ್ಕ ಮಸ್ತ್ ಪ್ರಕಾರದ ಪುದರ್ನು ದೀತೇರು. ಮಸ್ತ್ ಮಂದಿರಳುಂಡು. ಅಲ್ಪ ಲಿಂಗೊಂಡು ದಿಪ್ಪೇರು. ಬಾಂಬೆಡು ಮಂದಿರ ಉಂಡು. ಐನು ಬಬುಲ್ನಾಥ ಪಂದು ಪನ್ಪೇರು. ಬಾಬಾ ಅಂತೂ ಒರಿಯೇ ಆದುಲ್ಲೇರು. ವಿದೇಶ ಇಂಚಿನತ್ತ ಕಡೆಯಲ್ಲ ಸಹ ಮಸ್ತ್ ಪುದರ್ನು ದಿಪ್ಪೇರು. ಇತಿ ಜೋಕ್ಲೆ ಗೊತ್ತುಂಡು ಎಂಕ್ಲು ಆತ್ಮ ಆದುಲ್ಲ ಪರಂಪಿತ ಪರಮಾತ್ಮ ಜೋಕ್ಲೆಗ್ ತೆರಿಪವೇರು. ಮೂಜಿ ಲೋಕದ ಜ್ಞಾನವನ್ನು ಕೊರಂದುಲ್ಲೇರು. ಈ ಸಮಯಡೆ ಎನಿಕಲು ತ್ರಿಲೋಕನಾಥಿಯಾದುಲ್ಲರು. ದೇಪಂಡ ನಿಕಲು ತೆರಿಯೊಂದರು ಓಡೆ ಮುಟ್ಟ ಏರು ತೆರಿಯೊಂಚಿರೋ ಅಕಲು ಮಾಲಿಕಾಯ ಎಂಚ ಸಾಧ್ಯ. ಕೃಷ್ಣನು ಸಹ ತ್ರಿಲೋಕನಾಥ ಪಂಡು ಪಂಡ್ರೆ ಸಾಧ್ಯಜ್ಜಿ. ಕೇವಲ ಬ್ರಹ್ಮನ ಸಂತಾನ ಬ್ರಾಹ್ಮಣರೇ ತ್ರಿಲೋಕನಾಥ ಆದುಲ್ಲೇರು. ನಿಗಲೆ ಮೂಜಿ ಲೋಕದ ಜ್ಞಾನ ಉಂಡು. ಜ್ಞಾನ ಸಾಗರ ಆನಂದ ಸಾಗರ ಬಾಬಾ ಆದುಲ್ಲೇರು. ಆ ನಿರಾಕಾರ ಬಾಬಾ ನಮಕ್ ಜ್ಞಾನವನ್ನು ಕೊರಂದುಲ್ಲೇರು. ಒವ್ವೇ ಸಾಕಾರಿ ಮನುಷ್ಯನು ಭಗವಂತೆ ಪಂದು ಪನಿಯರು ಸಾಧ್ಯಜ್ಜಿ. ಮೂಲಂತೂ ಸರ್ವ್ಯಾಪಿ ಪಂದು ಪಂಡದು ಬಿಡ್ಪೇರು. ಇತ್ತೆನಿಕಲು ಜೋಕುಲು ತೆರಿಯೊಂದರು ಪರಮಾತ್ಮ ಒರಿಯೇ ನಿರಾಕಾರ ಶಿವ ಆದುಲ್ಲೇರು. ಅರೆಗೆ ಪಾಲನೆಲ ಸಹ ಆಪುಜಿ. ಬೊಕ್ಕ ಮಾತೆರ್ನಲ ಪಾಲನೆ ಆಪುಂಡು. ಆತ್ಮ ಎಲ್ಲಿಯ ಶರೀರುಡು ಬರ್ಪುಂಡು. ಗರ್ಭುಡಂತೂ ತನ್ನ ಬಿರೆಲ್ನು ಜುಮ್ಮುಡು. ಶಿವಬಾಬಾಗ ಜುಂಬೆರೆ ಬಿರೆಲಿಜ್ಜಿ. ಶಿವಬಾಬಾ ತೆರಿಪೇರು ಯಾನಂತೂ ಗರ್ಭುಡು ಬರ್ಪುಜಿ. ಬೊಕ್ಕ ಮಾತೆರ್ಲ ಗರ್ಭುಡು ಬರ್ಪೇರು. ಐದು ಬೊಕ್ಕ ಅಕಲ್ನ ಪಾಲನೆಲ ಸಹ ಆಪುಂಡು. ಅಪ್ಪೆ ಎಂಚ ಆಹಾರ ಇಂಚಿನ ಸೇವನೆ ಮಲ್ಪೇರು. ಓವಾಂಡಲ ಖಾರ ಇಂಚಿನ ಪದಾರ್ಥವನ್ನು ಸೇವನೆ ಮಲ್ತಂಡ ಐತ ಪ್ರಭಾವ ಜೋಕ್ಲ ಮಿತ್ತು ಬೂರ್ನಾಗ ಜೋಕ್ಲಿಗೆ ತೊಂದರೆ ಆಪುಂಡು. ಶಿವಬಾಬಾ ಪನ್ ಕೇನ್ವೇರು ನಿಕುಲು ಎನ್ನ ಪಾಲನೆ ಎಂಚ ಮಲ್ಪರು. ಏನನ್ನು ಇಡೀ ಸೃಷ್ಟಿದ ಪಾಲನಕರ್ತ ಪಂದು ಪನ್ಪೇರು. ಐನೇರ್ದವರ ಏನರ್ದುಲ ಮಿತ್ತು ಏರು ಉಲ್ಲೇರು ಪಂಡ ಏರ್ಲ ಇಜ್ಜೇರು. ಈ ಪಾತೆರನು ಎಡ್ಡೆ ತೆರಿಯೋನೊಡಾಪುಂಡು. ವಿಚಾರ ಸಾಗರ ಮಂಥನ ಮಲ್ಪುಲೆ ಮಸ್ತು ವಿಷಯನು ದೆಪ್ಪೊಡು. ಅವಶ್ಯವಾದ ಶಿವಬಾಬಾ ಬಾಬಾ ಆದುಲ್ಲೇರು. ಅರೆನು ಪ್ರಿಯತಮ ಪಂಡಲ ಸಹ ಪನೊಡಾಪುನು. ಮಾತಾ ಮನುಷ್ಯ ಮಾತ್ರ ಇರ್ಲ ಅಪ್ರಿಯತಮನ ಪ್ರಿಯತಮಿ ಆದುಲ್ಲೇರು. ನಿಕುಲು ಮಾತೆರ್ಲ ಪ್ರಿಯತಮಿ ಆದುಲ್ಲರು. ಆರು ಪ್ರಿಯತಮ ಆದುಲ್ಲೇರು. ಪ್ರಿಯತಮ ನಿರಾಕಾರ ಆದುಲ್ಲೇರು. ಒವ್ವೇ ಸಾಕಾರ ಅತ್ತಂಡ ಆಕಾರನು ಪ್ರಿಯತಮೆ ಪಂದು ಪಂಡೆಯರ ಸಾಧ್ಯಜ್ಜಿ. ಮಾತೆರ್ನಲ ಪ್ರಿಯತಮ ಒರಿಯೇ ನಿರಾಕಾರ ಬಾಬಾ ಆದುಲ್ಲೇರು. ನಿರಾಕಾರಿ ಆತ್ಮ ತಮ್ಮ ಪ್ರಿಯತಮನು ನೆನಪು ಮಲ್ಪೇರು. ಐನರ್ದವರ ದ್ಯಾಗ ನೆನಪು ಮಲ್ಪೇರು. ಅವಶ್ಯವಾದ ಒಂಜತ್ತು ಒಂಜಿ ತೊಂದರೆ ಉಂಡು. ಮಾತಾ ಭಕ್ತರು ಭಗವಂತನು ನೆನಪು ಮಲ್ಪೇರು. ಈ ಪ್ರಿಯತಮ ಬೊಕ್ಕ ಪ್ರಿಯತಮೆಯರು ನಿರಾಕಾರಿಯಾದುಲ್ಲೇರು. ಆ ಸಾಕಾರಿ ಪ್ರಿಯತಮ ಪ್ರಿಯತಮೆಯರು ಉಪ್ಪೇರು. ಅಕಲ್ನವಲ ಸಹ ಪ್ರಿಯತಮೆ ಉಂಡು. ಬೊಕ್ಕ ಅಕಲ್ನವು ಕೆಲವರ ಆತೆ ಉಪ್ಪೇರು. ಒರಿ ನನ್ನೂರಿನ ಶರೀರದ ಮಿತ್ತು ಬಲಿಹಾರಿ ಅದುಪ್ಪೇರು. ಅಕಲ್ ನಾವು ಒವ್ವೆ ವಿಕಾರಗಾದ ಪ್ರೀತಿಪ್ಪುಜಿ.
ಕೇವಲ ಓರಿ ನನೊರೆಯನ್ನು ತೂವೊಂದುಪ್ಪೇರು. ತೂವೊಂದಿನ ವಿನಃ ಸುಖ ಬರ್ಪುಜಿ ಶರೀರನು ನೆನಪು ಮಲ್ಪೇರು. ಒಲ್ಪನೆ ಕುಳ್ದಿತ್ತಂಡಲ ಸಹ ಎನ್ನ ಎದುರುಡು ಪ್ರಿಯತಮ ಉಂತುದೇರು ಪಂದು ತೆರಿವಿರು. ಅಕ್ಲೆಗ್ ಸಾಕ್ಷಾತ್ಕಾರ ಆಪುಂಡು ದೇಪಂಡ ಅವು ಪವಿತ್ರ ಪ್ರೇಮವಾದುಂಡು ಶರೀರದ ಶೋಭೆಲ ಉಪ್ಪುಂಡತ್ತೆ ವಿಕಾರಗಾದರ್ತು. ಕೇವಲ ಒರಿ ನನೊರೆಯನ್ನು ತೂದು ಖುಷಿ ಆಪೇರು. ಭೋಜನ ಮಲ್ತೊಂದುಪ್ಪುನಾಗ ಅಕ್ಲನ ನೆನಪು ಬತ್ತನು ಬಂದಿತ್ತಂಡ ಯಾವು ಭೋಜನನೆ ಮರೆತು ಹೋಗುಂಡು ಅಕ್ಲೆನೆ ತೂವೊಂದುಪ್ಪೇರು. ಅಕ್ಲೆಟ್ಲ ಕೆಲವೆರುಪ್ಪೇರು ಮೂಲಂತೂ ಮಾತೆರ್ಲ ಆ ಪ್ರಿಯತಮನ ಪ್ರಿಯತಮೆ ಆದುಲ್ಲೇರು. ಅಂಡ ಮಸ್ತ್ ಕೆಲವೆರೆ ಸತ್ಯ ಪ್ರಿಯತಮೆ ಆದುಪ್ಪೇರು. ಅಕ್ಲು ಗೌರವಪೂರ್ಣವಾದ ಉತ್ತೀರ್ಣ ಆದುಪ್ಪೇರು. ಅಷ್ಟಮಣಿತವು ಆತೊಂಜಿ ಮಹಿಮೆಯುಂಡು. ಆಯ್ನ ಹಿಡ್ದವರ ಏಪ ಭಕ್ತರಿಗೆ ಭಗವಂತೆ ತಿಕ್ಕಿದಿರು ಪಂಡದು 5 ಬಕ ಅಕ್ಲೇನು ಏತೊಂಜಿ ನೆನಪು ಮಲ್ಪೋಡು. ಬಾಬಾ ತಿರುಪೇರು ಜೋಕ್ಲೆ ನಿರಂತರ ಏನನ್ನು ನೆನಪು ಮಲ್ಪಲೆ ದಯಪಂಡ ಏನರ್ದು ನಿಕ್ಲೆಗೆ ಮಸ್ತು ಸುಖ ತಿಕ್ಕುಂಡು. ಮನುಷ್ಯರಿಡ್ದು ಅಲ್ಪ ಕಾಲದ ಸುಖ ತಿಕ್ಕುಂಡು. ಪರಸ್ಪರ ಒರಿಯಗೊರಿ ಮಸ್ತು ಪ್ರೀತಿ ಇಪ್ಪುಂಡು. ಅಂಡ ಇಂದು ಬೇಹದ್ದದ ಬಾಬರ್ದು ತಿಕ್ಕುನ ಬೇಹದ್ದದ ಪ್ರೀತಿಯಾದುಂಡು. ಬೇಹದ್ದದ ಪ್ರೀತಿ ಒರಿಯಡನೆ ಉಪ್ಪುಂಡು. ಅಕ್ಲನ ಒವ್ವೆ ಶಾರೀರಿಕ ಪುದರಿಜ್ಜಿ ಪಂಡು ಜೋಕ್ಲೆ ಗೊತ್ತುಂಡು. ವಿಷ್ಣುನ 2 ರೂಪಾಯಿನ ಲಕ್ಷ್ಮೀನಾರಾಯಣರ್ನ ವಂಶಾವಳಿ ಇಪ್ಪುಂಡು. ಸತ್ಯಯುಗದ ಆದಿಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಉಪ್ಪುಂಡು. ಐರ್ದವರ ಅವಶ್ಯವಾದ ಪ್ರಜೆಕೊಲ್ಲ ಉಪ್ಪೇರು. ಸತ್ಯಯುಗದ ಆದಿಡು ಏತು ಜನಸಂಖ್ಯೆ ಉಪ್ಪೇರು. 5 ಬಕ್ಕ ಬುದ್ಧಿಯ ಒಂದು ಪಂಡ ಜಾಸ್ತಿಯ ಒಂದು ಪೋಪೇರು ಪಂಡು ಬುದ್ಧಿ ಪನ್ಪುಂಡು. ಸತ್ಯಯುಗದ ಆದಿಡು ಲಕ್ಷ್ಮೀನಾರಾಯಣರ್ನ ರಾಜ್ಯ ಎತ್ತುಂಡು. ಅವಶ್ಯವಾದ ಜಮುನಾ ನದಿತ ತೀರೋಡು ರಾಧೆ ಕೃಷ್ಣರ್ನ ರಾಜಧಾನಿ ಇತ್ತನು. ಗಂಗಾ ಜಮುನಾ ಇಂಚಿನ ಇಂದು ಅಂತೂ ಮಸ್ತ್ ನದಿಕೊಲುಂಡು ಪಂಡ ಈ ಸುದೇಕಲ್ನ ತೀರೋಡು ಇತ್ತೇರು ಪಂಡ ಕೈತಲಿ ಇತ್ತೇರು. ಸಾಗರಡು ಬಂಗಾರದ ದ್ವಾರಕ್ಕೆ ಪಂದು ಓವಿನ ತೊಜ್ಪವೇರು. ಅಂಚಿನ ಒವ್ವೆ ಪಾತೆರೆಜ್ಜಿ ಸಾಗರದ ತೀರೋಡು ಪಂಡ ಕಡಲ್ದ ತಡೊಟ್ಟು ದೇವತೆಲ್ನ ರಾಜ್ಯ ದಾನೆ ಇತ್ತಿಜಿ ಈ ಬಾಂಬೆ ಇಪ್ಪುಜಿ ಇತ್ತೆ ಇಂದು ನಿಕಲ್ನ ಬುದ್ಧಿಡುಂಡು ಪ್ರಿಯಾತಿ ಪ್ರಿಯ ಬಾಬಾ ಆದುಲ್ಲೇರು. ಕ್ರೈಸ್ತನ್ ಗಾಡ್ ಪಾದರ ಪಂದು ಪನ್ಪುಜೇರು. ದಯಪಂಡ ಕ್ರೈಸ್ತ ಸಂದೇಶವಾಹಕ ಆದುಲ್ಲೇರು ಪಂದು ಗೊತ್ತುಂಡು. ಪರಮಪಿತ ಪರಮಾತ್ಮರನ್ನು ಕಡಪುಡ್ದೇರು. ನಿರಾಕಾರಿ ಪ್ರಪಂಚದ ಬರ್ಪೇರು. ಐರ್ದವರ ಅರೇನು ಏರ್ಲ ಭಗವಂತೆ ಪಂದು ತೆರಿವಿಜೇರು. ಧರ್ಮ ಸ್ಥಾಪನೆ ಪಂದು ತೆರಿವೇರು. ಹಿಂದೂ ಧರ್ಮ ಏಪ ಬೊಕ್ಕ ಏರು ಸ್ಥಾಪನೆ ಮಲ್ತೇರು ಪಂದು ಹಿಂದುಲೆ ಗೊತ್ತಿಜ್ಜಿ. ಹಿಂದೂ ಧರ್ಮ ಅಂತೂ ಔಲ ಇಜ್ಜಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮವಾದುಂಡು. ಜನಗಣತಿಡು ಒಂಚು ವೇಳೆ ಎಂಕ್ಲೇನು ಕೇಂಡೆರಡ ಎಂಕುಲಂತೂ ಬ್ರಾಹ್ಮಣರಾದುಲ್ಲ ಪಂದು ಪನ್ಪ. ಈ ಸಮಯಡು ಹಿಂದುಲಿಜ್ಜ. ಈ ಸಮಯಡು ಎಂಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರಾದುಲ್ಲ. ಅಂಡ ಫಲೆ ಬ್ರಾಹ್ಮಣ ಧರ್ಮದ ಅಕುಲು ಪಂದು ತೆರಿಪಂಡಲ ಸಹ ಅಕುಲು ಹಿಂದೂ ಧರ್ಮ ಬಂದೇ ಬರೆದು ಬುಡ್ಪೇರು. ಸತ್ಯಯುಗುಟಂತೂ ಜನಗಣತಿಲ ಉಪ್ಪುಜ್ಜಿ ದಯಪಂಡ ಅಲ್ಪ ಉಪ್ಪುನೇ ಒಂಜಿ ದೇವಿ ದೇವತಾ ಧರ್ಮ ಆಯ್ನೆರ್ದವರ ಕೇನುನ ಅವಶ್ಯಕತೆ ಇಜ್ಜಿ. ಮುಲ್ಪ ಮಸ್ತು ಧರ್ಮಲುಂಡು ಆಯ್ನೆರ್ದವರ ಕೇನುವೆರು. ಇಂದು ಮಾತ ಪಾತೆರನು ಬಾಬಾ ತೆರಿಪದು ಕೊರಪೇರು. ಆಯ್ನೆರ್ದವರ ಬುದ್ಧಿರ್ದು ಬಾಬನು ನೆನಪು ಮಲ್ಪುಡು. ಆರಂತೂ ನಿರಾಕಾರ ಆದುಲ್ಲೇರು. ಬೊಕ್ಕ ಆಕ್ಲೆಗ್ ಅರೆಗ್ ಒಂಜೇ ಪುದರುಂಡು. ಬ್ರಹ್ಮ ವಿಷ್ಣು ಶಂಕರಗ್ಲ ಸಹ ಆಕಾರಿ ಚಿತ್ರ ತೋಜಿದು ಬರ್ಪುಂಡು. ಅಂದ ಶಿವಗ್ ಒಲ್ಪೊಂಡು ಬೇರು ಭಗವಂತೆ ಆದುಲ್ಲೇರು. ಎಂಕುಲು ಇರೇನು ಭಗವಂತೆ ಪಂದು ಲೆತೊಂಡ್ರೆ ಸಾಧ್ಯ ಇಜ್ಜಿ ಪಂದು ತೆರಿವೇರು. ದೇಪಂಡ ಪಂಡ ಭಗವಂತೆ ಪಂದು ಲೆಪ್ಪರೆ ಸಾಧ್ಯ ಇಜ್ಜಿ ಪಂಡ ಮೊಕ್ಲೆಗ್ ಬ್ರಹ್ಮ ವಿಷ್ಣು ಶಂಕರಗ್ ದಯಪಂಡ ಎಂಕುಲ ಆತ್ಮಲು ಪುನರ್ಜನ್ಮನು ದೆತನುವ. ಬಾಬಲ ಸಹ ಪುನರ್ಜನ್ಮನು ದೆತನುವೆರು ಪಂಡತ್ತು. ಇತ್ತೆ ನಿಕುಲು ಮೂಜಿ ಲೋಕನು ತೆರಿಯೊಂದರು. ಆಯ್ನೆರ್ದವರ ನಿಕ್ಲೆಗ್ ತ್ರಿಲೋಕಿನಾಥ ಪಂದು ಪುದರುಂಡು. ತಿರಿಯೊಂದಿನಕುಲೆ ಒಡೆ ಆಪೇರು ಪಂಡ ಮಾಲಿಕ ಆಪೇರು. ನಿಕ್ಲೆಗಿತ್ತೆ ಮೂಜಿ ಲೋಕದ ಜ್ಞಾನ ಉಂಡು. ನಿಕುಲು ಬ್ರಾಹ್ಮಣರೇ ತೆರಿಯೊಂದರು. ಬೊಕ್ಕ ಏರ್ಲ ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ. ಕೃಷ್ಣಲ ಸಹ ತ್ರಿಲೋಕಿನಾಥ ಅಲ್ಪ ಈ ಜ್ಞಾನನೇ ಪೂಜಿ. ಈ ಜ್ಞಾನ ಕೇವಲ ನಿಕಲೆಗಾತಿ ತಿಕ್ಕುಂಡು. ಆಯ್ನೆರ್ದವರ ನಿಕಲ್ನ ಪುದರು ಪ್ರಸಿದ್ಧವಾದುಪ್ಪುಂಡು. ತಿಲ್ವಾಡ ಮಂದಿರಡು ಶಿವ ಆದಿದೇವ ಆದಿದೇವಿ ಬೊಕ್ಕ ನಿಕುಲು ಜೋಕುಲುಲ್ಲಾರು. ದಯಪಂಡ ನಿಕುಲಿತ್ತ ಸೇವೆ ಮಲ್ತೊಂದುಲ್ಲಾರು. ಬಾಬಾ ಪತಿತೆರೆನು ಪಾವನ ಮಲ್ಪೆರೆ ಬರ್ಪೇರು. ಆಯ್ನೆರ್ದವರ ನಿಕುಲು ಜೋಕುಲ್ನ ಸಹಯೋಗನು ತಂದುವೆರು. ಬಾಬಾ ತೆರಿಪೇರು ಎರಿಯರು ಎನ್ನ ಸಹಯೋಗಿ ಆದುಪ್ಪೇರು. ಅಕ್ಲೇನು ಯಾನು ತೆರಿಯೊಂದೆ ಇಂದು ಅಂತೂ ಏರು ದಂಡಲ ತೆರಿಯೋನೊಲಿ ಇಂದೆತ್ತ ಪ್ರತಿ ಅದು 5 ಬೊಕ್ಕ ನಿಕ್ಲೇನು ಸ್ವರ್ಗದ ಮಾಲೀಕ ಆದ ಮಲ್ಪೆ. ವಿದ್ಯಾರ್ಥಿ ಮಾತೆಲ್ಲ ಒಂಜೇ ತರಹ ಪೂಜ್ಯರು. ಇಂದು ಮನುಷ್ಯರನ್ನ ದೇವತೆಯನ್ನ ಅದು ಮಲ್ಪನಂಚಿನ ಶಿವಬಾಬನ ಅಂಗಡಿ ಆದುಂಡು. ನಿಕುಲು ಅವಿನಾಶಿ ಜ್ಞಾನ ರತ್ನದ ವ್ಯಾಪಾರ ಮಲ್ತೊಂದುಲ್ಲರು. ಈ ಬಾಬಾ ಏತೊಂಜಿ ಸಾಧಾರಣವಾದುಲ್ಲೇರು.
ಸತ್ಯ ಬೊಕ ಅಸತ್ಯಡು ಏತೊಂಜಿ ಅಂತರ ಉಂಡು. ಸತ್ಯನು ತೆರಿಪವನಾರಂತೂ ಒರಿಯೇ ಬಾಬಾದುಲ್ಲೇರು. ಒರಿನಕುಲು ಮಾತೆರ್ಲ ಅಸತ್ಯವಾದುಲ್ಲೇರು. ಮಸ್ತ್ ಮಲ್ಲ ಅಸತ್ಯ ಪಂಡ ಶ್ರೀಮತನು ಕೊರ್ಪನ ಪರಂಪಿತ ಪರಮಾತ್ಮನ ಸರ್ವ್ಯಾಪಿ ಪಂದು ಪಂಡದು ಬಿಡ್ಪೇರು. ಸುರುಕಂತು ಬೇಹಂತು ಪಂಡ ಅಂತ್ಯ ಇಜ್ಜಂದಿನಾರಂದು ಪಂದು ಪಣಂದಿತ್ತೇರು. ರಾವಣ ಏರು ಏಪ ಬತ್ತೇರು. ಇಂದು ಸಹ ಏರಿಗ್ಲ ಗೊತ್ತಿಜ್ಜಿ. ರಾವಣನ ಅಕಲು ತ್ರೇತೆಗೊಟ್ಟು ದೆತೊಂದು ಪೋದುತ್ತೇರು. ಬೊಕ್ಕ ಕೃಷ್ಣನ ದ್ವಾಪರುಡು ದೆತೊಂದು ಪೋದುಪ್ಪೇರು. ಸತ್ಯುಗನು ತೆರಿಯೊಂದನೇ ಇಜ್ಜಿ. ರಾಮ ಸೀತೆ ತ್ರೇತೆಗೊಟ್ಟಿತ್ತೇರು. ಅಲ್ಪ ರಾವಣನ ಪಾತೆರನೇ ಬರ್ಪುಜಿ. ಮಹಾತಲ ಮುಲ್ಪದ ಪಾತೆರಾದುಂಡು. ಇಂದು ಅಂತೂ ಅಸತ್ಯನೇ ಪಂಡದು ಬಿಡ್ಪೇರು. ಇತ್ತು ಜೋಕ್ಲಿಗೆ ತೆರಿಪೋಡಾಪುನು ಮಸ್ತ್ ವಿಷಯಲು ಬರ್ಪುನು. ఆయన ಧಾರಣೆ ಮಲ್ಪಡಾಪುನು. ಒಲ್ಪಾಂಡಲ ಅಪ್ಪುಲೆ ಮುರುಳಿದ ವಿಷಯನು ಕನತದು ಓದುಲೆ. ಸಮಯ ಇಜ್ಜಿಂದ ಪಂಡ್ರೆ ಎಂಕುಲು ಈಶ್ವರ್ಯ ವಿದ್ಯಾರ್ಥಿಲು ಪಂದು ಪನ್ಲೆ. ಎಂಕ್ಲೆಗ್ ಪುರ್ಸೊತ್ ಇಜ್ಜಿಂದ ಪಂಡರ್ಡ ಅಕ್ಲಿಗೆ ಎಂಚಿನ ಪನ್ಪೇರು. ಬೇತಕ್ಲಿಗೆ ಎಂಚ ಧಾರಣೆ ಮಲ್ಪವರು. ಪ್ರತಿನಿತ್ಯಲ ಈ ತೊಂಜಿ ಮುರುಳಿ ವಿಷಯಲು ನಡತಂದು ಪೋನು. ಒಂಜಿ ವೇಳೆ ಆ ಮುರುಳಿನೇ ಕೇಣದೆತ್ತಂಡ ಅತ್ತಂಡ ಪಣಂದೆತ್ತಂಡ ಧಾರಣೆ ಇಂಚಾಪುಂಡು. ಇಂದಂತೂ ಬಿದ್ದೆಯಾದುಂಡು. ಓದವನಾರು ಒರಿಯೇ ಸುಪ್ರೀಂ ಶಿಕ್ಷಕ ಆದುಲ್ಲೇರು. ಒಂಜಿ ವೇಳೆ ಮುರುಳಿನೇ ಕೇಣದೆತ್ತಂಡ ಮುರುಳಿನ ಬೇತಕ್ಲಿಗೆ ಎಂಚ ತಿರಿಪವರು. ಬಾಬಾ ಜನನ ಮರಣ ರಹಿತ ಆದುಲ್ಲೇರು. ಆರು ಪುನರ್ಜನ್ಮನು ದೆತನು ಜೇರು. ಪನ್ಪುನಂತೂ ಜೋಕುಲು ತೆರಿವರು. ಅಂಡ ಆರ್ನ ಜಯಂತಿನ ಆಚರಣೆ ಮಲ್ಪರು. ಮನುಷ್ಯರಂತೂ ಶಿವ ಜಯಂತಿನೇ ಸಮಾಪ್ತಿ ಮಲ್ತಂದು ಹೋಪೇರು. ಶಿವನ ಜನ್ಮನು ಎಂಚಾಂಡು ಏರು ಮಲ್ತದುಪ್ಪೇರು. ಪನ್ಪುನೇನು ಇತ್ತು ತೆರಿವುನಕಲು ಏರು. ಗೀತೆಡು ಕೃಷ್ಣನ ಪುದರ್ನು ಪಾಡ್ದೇರು. ಅಂಡ ಅವ್ವೇ ರೂಪ ಅಂತೂ ಬರ್ರೆ ಸಾಧ್ಯಜ್ಜಿ. ಕೃಷ್ಣನ್ ವೈಕುಂಠನಾಥ ಪಂಡು ಲೆಪ್ಪೇರು. ತ್ರಿಲೋಕಿನಾಥ ಅತ್ತು. ಐನಿರ್ದವರ ವೈಕುಂಠ ಅತ್ತಂಡ ಸ್ವರ್ಗ ಮುಲ್ಪನೆ ಇತ್ತಂಡು. ಕೃಷ್ಣನು ಮುಲ್ಪನೆ ಇತ್ತೇರು. ರಾಧಾ ಕೃಷ್ಣ ಸಹೋದರ ಸಹೋದರಿಯಾದಿಜ್ಜನು ರಡ್ಡು ಜನ ಬೇತೆ ಬೇತಿ ತಮ್ಮ ತಮ್ಮ ರಾಜಧಾನಿ ಹಿಡಿತ್ತೇರು. ಸ್ವಯಂವರ ಎಂಚಾಪುಂಡು ಪನ್ಪುನೇನು ಜೋಕ್ಲಿ ಸಾಕ್ಷಾತ್ಕಾರಡು ತೂತಾರು. ಬಾಬಾ ಸುರುಟು ನಿಕ್ಲೆನು ಮಸ್ತ್ ಖುಷಿ ಪಡಿಸಿದರು. ಏಕಾಂತವಾದ ಉಲೈಗ್ ಭಟ್ಟಿಡು ಕುಲ್ಲದೇರು. ಒವ್ವೇ ಮಿತ್ರ ಸಂಬಂಧಿ ಇಂಚಿನಕಲೊಟ್ಟಿಗೆ ಸೇರೊಂದಿಜ್ಜನು. ಐನಿರ್ದವರ ಬಾಬಾ ಮಸ್ತ್ ತೊಜ್ಪದಿರು ಕುಡ ಅಂತ್ಯುಡು ನಿಕಲು ಮಸ್ತ್ ತೂಪರು. ಎಂಕುಲು ಎಂಚ ವೈಕುಂಠುಡು ಕುಲ್ದ ಪಂಡು ತೆರಿವಿರು. ಅಂತ್ಯದ ಸಮಯಡು ಮನುಷ್ಯರು ಬೇಜಾರಾದುಪ್ಪೇರು. ಮಸ್ತ್ ಆಪತ್ತುಲು ಬರ್ಪುಂಡು. ಇಂದಕ್ಕೆ ರಕ್ತಪಾತ ಪಂದು ಪನ್ಪೇರು. ಇಂದು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ. ಈ ಸಮಯಡು ಸರ್ಕಾರ ಒವ್ವೇ ಮತ ದೆತನುಂಡು ಪಂದತ್ತು. ಇತ್ತೆಂತೂ ಮಾತೆನ್ನಲ ವಿನಾಶ ಒಂದುಂಡು ನಿಕುಲು ಅವಿನಾಶಿ ಬಾಬನು ಅವಿನಾಶಿ ಪದವಿನ ಪಡೆಯೊಂದುಲ್ಲಾರು. ಭಲೆ ಪ್ರಜೆಕ್ಲೆಡ್ಲ ಬತ್ತನ್ನಲ ಸಹ ಅಹೋ ಸೌಭಾಗ್ಯ. ಅಲ್ಪ ಸುಖನೇ ಸುಖಪ್ಪುನು ಮೂಲಂತೂ ದುಃಖನೇ ದುಃಖ ಉಂಡು. ಇತ್ತೆ ಬಾಬಾ ಓದೇರೆ ಬೈದಿರು ಪಂಡು ಬೈದರಿಂದಿತ್ತಂಡ ಓದೊಡೆ ಭಲೆ ಕೆಲಸೊಪ್ಪು ಅಂಡ ಕೈ ಕೆಲಸ ಮಲ್ತೊಂದು ಪಡು. ಬುದ್ಧಿ ಯೋಗ ಬಾಬನ ಜೊತೆ ಜೋಡಣೆ ಮಲ್ಪಡು. ಗೃಹಸ್ಥ ವ್ಯವಹಾರಡಿ ತಿನ್ನಲ ಸಹ ಬಾಬನು ನೆನಪು ಮಲ್ಪಡಾಪುನು. ಬಾಬಾ ಸ್ವರ್ಗದ ಮಾಲೀಕಾದ ಮಲ್ಪೇರು ಪಂಡು ಅಕ್ಲೇನು ಎಂಚಿನ ಪಂಡು ತೆರಿವೇರು. 25 ಜನ್ಮದ ಕಾಲ ರಾಜ್ಯ ಭಾರ ಮಲ್ಪರು. ಒವ್ವೇ ಚಿಂತೆದ ಪಾತೆರೆಜ್ಜಿ ಮೂಲಂತೂ ತುಲೆ ಮನುಷ್ಯರಿಗೆ ಏತೊಂಜಿ ಚಿಂತೆ ಉಪ್ಪುನು ಅಂಡ ಸತ್ಯಗುಟ್ಟು ಚಿಂತೆನೇ ಉಪ್ಪುಜಿ. ನಿಕುಲು ಅಲ್ಪ ಪ್ರಾರಬ್ಧನು ಭೋಗಿಸವರು ಅಂಡ ಅಲ್ಪ ಇಂದು ಸಹ ಗೊತ್ತಿಪ್ಪುಜಿ. ಎಂಕುಲು ಅವಿನಾಶಿ ಬಾಬರ್ದು ಆಸ್ತಿನು ಪಡೆಯೊಂದುಲ್ಲ ಪನ್ಪುನ ಜ್ಞಾನ ನಿಕಲೆ ಗಾತೆ ಉಂಡು. 5 ಬಕ್ಕ ನಿಕುಲಾದೆ ಎಂಕುಲು ರಾಜಧಾನಿದ ಆಸ್ತಿನು ಪಡೆಯೊಂದುಲ್ಲ. ದಾನ ಪುಣ್ಯ ಮಲ್ಪುನೆರ್ದವರ ರಾಜಾಪುಜಿರು. ಅವು ಈ ಸಮಯದ ಪುರುಷಾರ್ಥದ ಪ್ರಾರಬ್ಧವಾದುಂಡು. ಐದವರ ಒಯ್ದು 21 ಜನ್ಮದ ಪ್ರಾರಬ್ಧ ಅದುಪ್ಪುಂಡು. ಅಂಚಿನ ಪುರುಷಾರ್ಥ ಏತೊಂಜಿ ಮಲ್ಪೊಡು. ಅಲ್ಪ ಪುರುಷಾರ್ಥ ಪ್ರಾರಬ್ಧದ ಪಾತೆರನೇ ಉಪ್ಪುಜಿ. ಐಕಾದ ಪುರುಷಾರ್ಥ ಮಲ್ಪೊಡಾಪುನಂಚಿನ ಒವ್ವೇ ಅಪ್ರಾಪ್ತ ವಸ್ತು ಅಲ್ಪ ಉಪ್ಪುಜಿ. ಮಾತೆಲ್ಲ ಧನವಂತೆ ಆದುಪ್ಪೇರು. ಎಂಕುಲು ನ್ಯಾಯಾಧೀಶರವಡು ವೈದ್ಯರವಡು ಪಂದು ಮುಲ್ಪದ ಮನುಷ್ಯರು ಓದುವೆರು. ಅಂಡ ಅಲ್ಪ ನ್ಯಾಯಾಧೀಶರವಡು ವೈದ್ಯರವಡು ಉಪ್ಪುಜಿರು ಪಂಡ ಡಾಕ್ಟರವಡು ಉಪ್ಪುಜಿರು. ಅಲ್ಪ ಒವ್ವೇ ಕಳುವೆರ್ನಕುಲು ಉಪ್ಪುಜಿರು. ನಿಕುಲು ಇಡೀ ವಿಶ್ವದ ಮಾಲೀಕಾಪರು ಒವ್ವೇ ಪಾತೆರದ ಚಿಂತೆ ಉಪ್ಪುಜಿ. ಆಹಾರ ಇಂಚಿನವು ಕಾಸನ್ನು ದೀಪನ ಅವಶ್ಯಕತೆ ಉಪ್ಪುಜಿ ಪಂಡ ಕಾಸನು ಆಹಾರಗೂ ಕಾಸನ್ನು ಕೊರ್ಪನ ಅವಶ್ಯಕತೆ ಉಪ್ಪುಜಿ. ಬಾಬನ ಕಾಲೋಡ್ಲ ಸಹ ಎನ್ಮ 10 ಆನೆಗ್ ಮಣದಾತ್ ದವಸ ಧಾನ್ಯಲು ತಿಕ್ಕೊಂದಿತ್ತರು. ಐನಿರ್ದವರ ಅರಿರ್ದು ದುಂಬು ಎಂಚಿನಾಂಡು ಇತ್ತೆಂತೂ ಏತೊಂಜಿ ಬೆಲೆ ಏರ್ದಂಡು. ಬಹುಶಃ ಕುಡಾತ್ ಬೆಲೆ ಏರುಂಡು. 5 ಬಕ್ಕ ಕಡಿಮೆ ಆಪುಂಡು. ನಾಟಕದ ಅನುಸಾರ ಮಾತಲ ನಿಕಲಿಗೆ ತಿಕ್ಕೊಂಡು ಅಕ್ಲ ಸಹಯೋಗರ್ದು ನಿಕ್ಲೆಗ್ ರಾಜಧಾನಿ ತಿಕ್ಕೊಂಡು ರಡ್ಡು ಕೋತಿಲು ಲಡಾಯಿ ಮಲ್ತೊಂದುಪ್ಪನಗ ನಡುಟು ಬೆಣ್ಣದ ಉಂಡೆ ನಿಕ್ಲೆ ತಿಕ್ಕೊಂಡು ಓದವನಾರು ಏರು ಪಂಡು ಪ್ರಪಂಚ ಗೊತ್ತಿಜ್ಜಿ.
ಮೊಗಲು ಗುಪ್ತ ವೇಷಧಾರಿಯಾದುಲ್ಲಿರು ನಿಕ್ಲಿಗೆ ಒಂಜಿ ಸೆಕೆಂಡ್ ವೈಕುಂಠದ ರಾಜಧಾನಿನ ಕೊರ್ಪೆ ಎಂಚ ಕುಧಾ ದೋಸ್ತ್ ಕಥೆ ಉಂಡತ್ತೆ ಈ ಮಹಿಮೆ ಬಾಬನಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗು ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗು ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಎಡ್ಡೆ ಬುದ್ಧಿವಂತ ಮಾರಾಟಗಾರರಲೆ ಅವಿನಾಶಿ ಜ್ಞಾನರತ್ನದ ವ್ಯಾಪಾರ ಮಲ್ಪೊಡಾಪುಂಡು. ಅವಿನಾಶಿ ಪ್ರಾಳಬ್ಧನು ಮಲ್ತೊಂಡ್ರೆ ತಮ್ಮ ಬುದ್ಧಿಯೋಗನು ಓರಿ ಬಾಬನ ಜೊತೆ ಜೋಡಿಸವಡಾಪುಂಡು. ರಡ್ ಗೌರವಾನ್ವಿತವಾದ ಉತ್ತೀರ್ಣಯರೆ ಸತ್ಯ ಸತ್ಯ ಪ್ರಿಯತಮೆ ಅವಡಾಪುಂಡು. ನಿರಂತರ ಓರಿ ಪ್ರಿಯತಮನ ನೆನಪುಡು ಕೊಡಾಪುಂಡು. ವರದಾನ ಸರ್ವಶಕ್ತಿವಂತನ ಜೊತೆಗಾರಾದ ಸರ್ವೇರ್ನ ಪ್ರತಿ ಶುಭ ಭಾವನೆ ದೀಪುನಂಚಿನಕಲು ಚಿಂತನೆ ಅತ್ತಂಡ ಚಿಂತಾಮುಕ್ತ ಭವ. ಕೆಲವು ಜೋಕುಲು ಚಿಂತನೆ ಮಲ್ತೊಂದುಪ್ಪೇರು ಇಂಚಿನಕಲ್ನ ಕಾಯಿಲೆ ವಾಸ್ಯ ಅದು ಬಿಡಡು ಮಗೆ ಅತ್ತಂಡ ಪತಿ ಜ್ಞಾನುಡು ನಡಪುನಂಚಿನವಡು ವ್ಯಾಪಾರ ಸರಿ ಅವಡು ಈ ಭಾವನೆ ಅಂತೂ ಎಡ್ಡೆನೆ ಅಂಡ ನಿಖಲ್ನ ಈ ಇಚ್ಛೆ ಪೂರ್ಣ ಏಪ ಆಪುಂಡು ಪಂಡ ಏಪ ಸ್ವಯಂ ಹಗುರವಾದ ಬಾಬಾರ್ದು ಶಕ್ತಿ ಪಡೆನಗ ಐಕಾದ ಬುದ್ಧಿರೂಪಿ ಪಾತ್ರೆ ಖಾಲಿಯಾದುಪ್ಪುಡು ಮಾತಿರ್ನಲ ಕಲ್ಯಾಣ ಇಷ್ಟಾಯನನೆ ಅಂಡ ಸ್ವಯಂ ಶಕ್ತಿ ಸ್ವರೂಪಾಲೆ ಸರ್ವಶಕ್ತಿವಂತನ ಜೊತೆಗಾರರಲೆ ಶುಭ ಭಾವನೆ ದೀದು ನಡತೊಂದು ಪೋಲೆ ಚಿಂತನೆ ಅತ್ತಂಡ ಚಿಂತ ಮುಕ್ತಾದ ಬಂಧನುಡು ತಿಕ್ಕಿದು ಬೂರಚ್ಚಿ. ಸ್ಲೋಗನ್ ಏರು ಪ್ರಶ್ನೆ ಹಿಡಿದು ದೂರ ಒಪ್ಪಿರು ಅಕುಲೇ ಸದಾ ಪ್ರಸನ್ನ ಚಿತ್ತಾದುಪ್ಪಿರು. ಅಚ್ಚ ಓಂ ಶಾಂತಿ.